ಮಂಗಳೂರಿನ ಕೋಡಿಕಲ್ ಶ್ರೀ ಕುರುವಂಬ ರಾಜರಾಜೇಶ್ವರಿ ಸುಬ್ರಹ್ಮಣ್ಯ ದೇವಸ್ಥಾನದಲ್ಲಿ 72ನೇ ಸ್ವಾತಂತ್ರ್ಯ ದಿನಾಚರಣೆಯನ್ನ ಆಚರಿಸಲಾಯಿತು. ಧ್ವಜಾರೋಹಣವನ್ನ ಸ್ವಚ್ಛ ಭಾರತ್ ಕಾರ್ಯಕರ್ತ ಸ್ವರಾಜ್ ನೆರವೇರಿಸಿದ್ರು. ಈ ಸಂದರ್ಭದಲ್ಲಿ ಕುರುವಂಬ ಸೇವಾ ಸಮಿತಿಯ ಸದಸ್ಯರಾದ ಸುಹಾಸ್ ಪೊಲ್ಲಿ, ಹರ್ಷ ಕಲ್ಪಾವಿ, ಪ್ರಜ್ವಲ್, ಸೃಜನ್ ಕಲ್ಪಾವಿ, ಅಶೋಕ್ ಪಾಲ್ದಾಡಿ, ನಿತೀಶ್ ಕುಂದರ್, ರಾಕೇಶ್ ಕೊಟ್ಟಾರ, ರಿತೀಶ್ ಪಾಲ್ದಾಡಿ, ಪ್ರತೀಕ್ ಪಾಲ್ದಾಡಿ, ಮಿಥಿಲೇಶ್ ಪೇರ್ ಪುಲಾಡಿ, ಮೋಕ್ಷಿತ್ ಪಾಲ್ದಾಡಿ, ರಾಕೇಶ್, ಅನೂಶ್, ಪ್ರಜ್ವಲ್ ಕಲ್ಪಾವಿ, ವಿಕ್ಕಿ ಉಪಸ್ಥಿತರಿದ್ದರು. ಫಸ್ಟ್ ನಮ್ಮ ಕಜೋದೇಪನ ಬೇಲ ಅವಡು ಬೇಲೆ ಮಂತದ ಕಾಯ್ಕೊಂಡು ಕೇನ ಕ್ವಶನ್ ಎಂಗಳು ಇಂಚಿನ ಬೇಲ ಮಂತದ ಬೇಲ ಮಂತಿ ಬೊಕ್ಕ ಎಂಗ್ಲೆಗ್ ಇಂಚಿದ್ದ ಈಗ ತೂದುಪಾರಿ ಇತ್ತೆ ನಮ್ಮ ಸಿಟಿಗೆ ಬಂದಾಗ ಇತ್ತೆ ಒಂಜಿ ಫ್ಲೆಕ್ಸ್ ಜೋಜಿ ದಯ ಬನ್ಲೆ ನಮ್ಮ ಸ್ವಚ್ಛ ಮಂಗಳೂರದ ಕಾರ್ಯಕರ್ತರ ನಕಲು ಓಡೆ ಮುಟ್ಟ ಡೀಪ್ ಬೈದರ ಇನಿ ಫ್ಲೆಕ್ಸ್ ಪಾಡು ನಕಲು ಕೋಡಿ ಒಂದು ದಯಮಲ್ಲ ಇಂದಿಯೇ ಫ್ಲೆಕ್ಸ್ ಇರುದು ಒರಿಯನ್ ಜಿಯೋಪತಿನ ಉಂಡು ಐಕೋಸ್ಕರ ಓಲ್ಲ ಅವಡಿ ಈ ಫ್ಲೆಕ್ಸ್ ಒಂಜಿ ಮೀಟಿಂಗ್ ಒಂದು ಮಲ್ಪಯ ಅವತ್ತಂದೆ ನಮ್ಮ ಊಡಿ ಪಟ್ಕೆ ಮೈಪ್ನತ್ತಂದೆ ಬೊಶ್ಚಾಂಜಿನ ಬೇಲೆನ್ ಕಂಪ್ಲೀಟ್ ಸ್ಟಾಪ್ ಮಾಡ್ಬೇ ನೆಕ್ ಪೂರ ನಮ್ಮ ಸ್ವಚ್ಛ ಮಂಗಳೂರು ಕಾರ್ಯಕರ್ತೆ ಸೇದಿರಿ ಇನಿ ಯಾನ್ ಜಾಸ್ತಿ ಪಾತ್ರೆ ಹೋಗಿ ದಯ ಬಣ್ಣಗ ನಿಖಲೆಗೆ ಅಪ್ಡೇಟ್ ಬರುಂದೇವು ಪೂರೆಲ್ಲ ಫೇಸ್ಬುಕ್ ಇತ್ತಿನಾಕಲು ಐಕೆ ಈ ಒಂಜಿ ಎಂಗ್ಲ ಮಹಾನ್ ಒಂಜಿ ಫ್ಲಾಗ್ ಹಾಸ್ಟಿಂಗ್ ಮಲ್ಪರೆ ಎನ್ನ ಲೈಫ್ ಬಿಡು ಒಂಜಿ ಫಸ್ಟ್ ಆಪರ್ಚುನಿಟಿ ಅವು ನಿಖಲ ನಡೆದ ನ್ಯೂಸ್ ಬ್ಯೂರೋ B4 ನ್ಯೂಸ್ ಮಂಗಳೂರು.